ಮೇಸ್ತ್ರಿ ಬೇಲೆ ಸರಿಕಟ್ಟು ಸಂಬಳ ಕೊಡ್ತೀರಾ ಸುವರ್ಣ ಇಲ್ಲಡಿ ಮುರ ನಿಂಜಿ ಬೇಲೆ ಅಂತೆ ಅವಳು ಸರಿ ಸಂಬಳ ತಿಕ್ಕಿದ್ರು ಅಣ್ಣ. ಸತೀಶ್ ಕರ್ಕೇರ್ ನೀರು ಬೇಲೆ ಅನ್ಬೇರೆ ಬಕ್ಕ ಕೆಲವು ಬೇಲೆ ಅನ್ಬೇಕು ಐತ ತಿಕ್ಕುನು ಕೆಲವು ಬಕ್ಕ. ನೀ ಸೋಮವಾರ ಸೋಮವಾರ ನಿಕ್ಲೆ ರಜೆ, ಸೋಮವಾರದಲ್ಲಿ ಬೇಲೆ ಅನ್ಬೇರೆ ಇಟ್ಟು ಹೋಗ್ಬಿಟ್ಟ. ಏನು ಸುದ್ದಿ ಉಂಡ ತೂಕ. ಫೋನ್ ಬರ್ತದೆ, ಫೋನ್ ಬರ್ತದೆ, ಫೋನ್ ಚಿಕ್ಕ ಟಾಪಿ ಟಾಪಿ ಮಾಡಲಿಕ್ಕೆ ಮೊಬೈಲ್ ಸಿಕ್ಕು, ಮೊಬೈಲ್ ಮಾಡಲಿಕ್ಕೆ ಟಾಪಿ. ಹಲೋ ಹಲೋ, ಏನ್ ಮಾತೀರಿ? ಆ ಬಾಯಿಗೆ ನೀನು ಉಪ್ಪಿಲೆ ಸುರುಕು ಉಪ್ಪಿನ ಬಿರ್ಬಂಡೆ ಇದಕ್ಕೆ ರಟ್ಟಿನಿ. ಹಾ, ಏರು? ಯಾನ್ಯಾ? ಏರಿ? ಯಾನ್ ಸಂಕರ ಪಾತೇರ್ನಿ. ಓ, ಸಂಕರನಾ? ದಾನೆ ಫೋನ್ ಬಂತೀನಿ. ಗೋಡೆದ ಬರ್ಸೋಗು ಮೂಂಗು ಮುಸುಂಡು ತಾಗದು ಎನ್ನ ಇಲ್ಲದ ಗೋಡೆ ಬರ್ ಜಾರಿ ತಿಂಡಿ. ಇನ್ನ ಮೂಕು ಮುಸುಂಡು ಕರ್ಪದನೆ. ಅಂಚೆ ಅತ್ತಿಯೇ. ಒಕ್ಕ? ಗೋಡೆ ಜರಿದು ಮೂಂಗು ಮುಸುಂಡು ಪೋತು ನುಂದು. ಹಾ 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 ಹಾ. ಪುಣ್ಯ ಯಾನ್ ಇಲ್ಲಡಿದ್ದ ನೆಟಾಂಡು. ಇಲ್ಲಡಿ? ಯಾನ್ ಇಲ್ಲಡಿದ್ದ ನೆಟಾಂಡಿಯೇ. ಇಲ್ಲಡಿದ್ದಾಂಡ ಒಕ್ಕ ಮೂಕು ಮುಸುಂಡು ಏರಿ ಅಮ್ಮೇರು ದರ್ತಿಯ. ಎನ್ನನೇ? ಇಚ್ಚಿನ ಪಾತೆರು ಮಾರೆ, ಈ ಇಲ್ಲಡಿದ್ದಾಂಡ ಪನ್ಪ ಕೂಡ ಮೂಕು ಮುಸುಂಡು ತರ್ತನು ಪನ್ಪ. ಇಂದೇ ಮೇಸ್ತಿರ್ಲೆ, ಯಾನ್ ಪನಪಿನ ಸರಿ ಕೇಳಿ ಬಯ್ಯಾಗಿ ಇಲ್ಲಡಿ ಬತ್ತಿ ಬಕ್ಕ ಎನ್ನ ಬಡದಿ ವಾ ಮೂಜಿ ಕಾಸ್ತಾಯಿ ಮೇಸ್ತಿರ್ಲೆ. ಎಂಚಿನ? ವಾ ಮೂಜಿ ಕಾಸ್ತಾಯಿ ಮೇಸ್ತಿನಿ ಕಟ್ಟಾದರಿ ಬಣ್ಣದ ಮೇರಿಯಾಲಿ. ಬನಚ್ಚು ಮಾರೆ. ಎನ್ನ ಮೂಗು ಮುಸುರು ತುವಂದು ಹಾಕಿಲ್ಲ ಅಲ್ಲಿ. ಅವಂದು ಇತ ಇರು ಬತ್ ಯಾಪ ಸರಿ ಮಲ್ಪೋರಿ. ಓವೇನು ನಿನ್ನ ಮೂಗು ಮುಸುಂಟುನಾ ಅತ್ತೆ ನಿನ್ನ ಗೋಡೆದಿನ? ಅತ್ತಿಯ ಗೋಡೆನಿಯ. ಅತ್ತಿಯ ಗೋಡೆನಿ. ಗೋಡೆನಾ? ಗೋಡೆನು ಗೋಡೆ ಇನಿ ಆಯ್ಜಿಯಾ? ಇನಿ ಆಯ್ಜಿ, ಇನಿ ಸೋಮವಾರ ಮಾರ. ಎಂಕ್ಲೆಗ್ ಎಂಕ್ಲೆಗ್ ಕೂಲಿ ಬೇಳೆದಕ್ಲೆಗ್ ಮೇಸ್ತ್ರಿಕ್ಲೆಗ್ ಸೋಮವಾರದಲ್ಲಿ ಬೇಲೆ ಅನ್ಪನೆ. ಸತೀಶ್ ಕರ್ಕೇಡ ಕೇಳಲೆ, ಅಲ್ಲ ಬೇಳೆದಕ್ಕೆ ಸೋಮವಾರದಲ್ಲಿ ಬರ್ಪೇರ ಅಂದು. ಸೋಮವಾರದಲ್ಲಿ ಐತಾರದಲ್ಲಿ ಜಾಸ್ತಿ ಆದಿಪ್ಪು ಮಾರ. ಇತ್ತೆ ಇತ್ತೆ ಕಣ್ಣು ಬುಲಾಯಿನ ಆತ್ರಗೇನು. ಇಂದೇ ಮೇಸ್ತಿರ್ಲೆ, ಹೆಂಗ್ ಗೊತ್ತಿಜ್ಜಿ ಬತ್ತದ ಗೋಡೆ ಸರಿ ಮಲ್ದು ಕೊರ್ಲಿ, ಇಜ್ಜಿಂಡ ಎನ್ನ ಬಡದಿ ಬತ್ತದು ಇರಣ ಸರಿ ಮಲ್ಪಲ್ಲ. ಬೊಡ್ಚಿ ಮಾರ, ನಿನ್ನ ಬೊಡಿದಿ ಬರ್ಪುನ ಬೊಡ್ಚಿ. ಏರ್ನಲ್ಲ ಈ ಪೊಂಜೊಲ್ನ ಜಂಬರತ್ತಿ ನಿನ್ನ ನನ್ನ ಎಂಚಲ್ಲ ಮಾಧವಲಿ ಮಾರ, ಪೊಂಜೊಲಿ ನಿಂಚ ಮಾಧವನು. ಆವು ಆವು. ಇಂದೇ ಮೇಸ್ತಿರ್ಲೆ, ಎಲ್ಲ ಬರೋಡಿ, ಇಜ್ಜಿಂಡ ಇರ್ನ ಮೂಂಕು ಮುಸುರು ಯಾನ್ ತರ್ಪೆ. అవుడు ಎನ್ನ ಮೂಕು ಮುಸುಂಡು ಅರ್ಪಣ ಬುಡಿ. ಇತ್ತ ಎಲ್ಲ ನಿಕ್ಕ ಬೇಲೆಗೆ ಬತ್ತನಾಡತ ಎಲ್ಲ ಬರ್ಪೆ. ಆವು, ದೀಲ ಫೋನ್ ದೀಲ. ಹಾ ಹಾ, ಏ ನಮ್ಮ ಮೂಕು ಮುಸುಂಡತ್ತ ದರಿಯುನು ಬೇಡ. 10 ಗೋಣಿ ಸಿಮೆಂಟ್ ಬಂತೆ ಅನ್ ಬೇಲೆಗೆ. ಇಮ್ಮೆ ಶಂಕರೆ 4 ಗೋಣಿ ಸಿಮೆಂಟ್ ಕೊಡ್ದು ನೆಟ್ಟೆ ಸುಧಾರ್ಪುಲೆಂದು ಬಂತೆ. ಮಗ ಮೂಕು ಮುಸುಂಡತ್ತಾನೆ ದರಿಯು ನಾನು ಬೊಡೆದಿಲ್ಲ. ಮಗ ದರಿ ಅಂದ್ರೆ ಕುಲ್ವ ಕೋಲಾರಿ ಮೇಸ್ತ್ರಿನಟ್ಲ ಬೇಲೆ ಮೇಸ್ತ್ರಿನಟ್ಲ ಬಂಗ ಏರೇ ಗೊತ್ತು. ಓ ಪುಷ್ಪ ಪುಷ್ಪನ ದಾದೆ ಅಂದು ಈ ದಾದ ಮಾರ್ರೆ, ನೀ ಬಾಲೆಣ್ಣು ಕಿಕ್ಕಿದದ್ದು ಬದುಕಿಲಕ್ಕನೆ ಪೈಲು ಬತ್ತೊಂದು ತಿರ್ಗೋದಿಲ್ಲ. ಇದು ಎಲ್ಲ ಜೀವದ ಗಂಟು ಮೇಸ್ತಿರ್ಲೆ. ಜೀವದ ಗಂಟು ಇದು ಪೇಪರ್ ತಟ್ಟೆತೆಯ? ಅವೇ ಇದೇ ಪೇಪರ್ ಎನ್ನ ಜೀವನ ಗಂಟು ಎಂದು. ಇಚ್ಚಿನ ಪಾತಿರಿ ಪೇಪರ್ ಎಲ್ಲ ಜೀವದ ಗಂಟು ಎಂದು ಬಂಪೆರೆಯ ದಾದ ವಿಷಯ ಪನು ಮಾರಯ. ಇದೇ ಇಂಡಿಯನ್ನ ಬೊಡೆದಿನ ಪಾಲದ ರಡ್ಡಿ ಎಕರೆ ಜಾಗೆ. ಓ ಮೆರೈಸಿ ಮೆರೈಸಿ. ಅವಿದ್ದೆ ಎನ್ನ ಪುದಡ ಬೇರೆ ಬಿದಾಡ್ತೇನೆ. ಇಂದ ಪುಷ್ಪ, ಈ ಆನಿ ನಮ್ಮ ತನಿಯಪ್ಪನ ಮಗನ ಮದುವೆ ಆಯ್ತಾ ಅಪಗನೇ ಅನಿಂದೆ ಇಂಬೆ ಉಂಡತ ಒಯ್ಕಾ ಗಾಲಬಾರ್ದೇ ಆತಿ ನಿಂದು ಇದಿನ ಆ ಮುಸುಂಟು ಇಂಬೆ ಆತೀವಲ್ಲ ಮರ ಮೇ ಮದುವೆ. ಕರೆಕ್ಟ್ ಬಂಡರಿ. ಅವೇ. ಕರೆಕ್ಟ್ ಬಂಡರಿ. ಹಾ. ಆವಡು ಇತ್ತ ಇಂಚಿನ ಜಾಗ ಇನ್ನ ಪುದರ್ ಗಾಂಡ. ಓಡೆ ಆಪುನಿ ಮೂಡರ ತಿಂಗಳಾಂಡ ಮಾರ ಈ ತಾಲೂಕು ಆಫೀಸ್ ನಲಿಪುನ ಬೇಲೆ. ಓಳು ಓಳು. ತಾಲೂಕು ಆಫೀಸ್ಗೆ ಮೂಡರ ತಿಂಗಳು ಅಂತ ನತ್ತದಲ್ಲೇ ಒಂಜಿ ಫೈಲ್ ರೆಡಿ ಮಾಡ್ತಾರೆ. ಹಾ ಹಾ ಹಾ. ಶ್ಯೆ, ಎಂಚಿನ ಅವಸ್ಥೆ ಬಂಡ ಇರು ನೆಕ್ ತಾಲೂಕು ಆಫೀಸಿಗೆ ನಲ್ತು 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 ಇತ್ತೆ. ಇಡೀ ತಾಲೂಕು ಆಫೀಸ್ ಏತ್ ಲೈಟ್ ಉಂಡು, ಏತ್ ಕಂಬ ಉಂಡು, ಏತ್ ಸ್ಟಾಫ್ ಉಲ್ಲೇರು ಪೂರ. ಆನು ಶಾಪನ್ನ ಬಿಡ್ತದೀವಿ ಪೊಣ್ಣು ಬೇಗ ಬಿಡ್ತದೀವಿ ಅತ್ತೆ. ಶ್ಯೆ, ಅಂಚತ್ತಿ ಬಟ್ ಓಡಿ ಬಿಟ್ಟ ಬಂಡ ಯಾನ್ ಪೋಯ್ ಬೆಟ್ಟಿಗೆ ತೆಲಿಪುನಿ ಪೂರ. ಬಂಡ ಬಾರಿ ಪೊರ್ಲಿಲ್ಲ. ಶ್ಯೆ, ಎನ್ನ ಅವಸ್ಥೆ ತೂಜಿ. File ಉಂಡತೆ ಒಂಜಿ ಫೈಲ್ ತರೆದು ಕುಡೊಂಜಿ ಫೈಲ್ ಕೊಡ್ತೆ ಇತ್ತೆ ಇತ್ತೆ ಇಂಚಿನ ಗೋಪುಂದ ದಾದ ವಿಷಯ ಅಂడి ದಾದ ಪನ್ಪುನಿ ಬಲ್ಲಿ ಇಂದೆತ್ತ ಒಂಜಿ ಫೈಲ್ ಒಂಜಿ papers documents documents ಸರಿ ನಾನು ಬರಿಬಿದಾರ್ತೀನಿ ದಾದ ಇತ್ತೆ ದಾದ ಪನ್ಪುನಿ ಪೂರ ಸರಿವಂತೆ ಪೂರ ಸರಿವಂತೆ ಮುರಾನಿ ಮುರಾನಿ ಪೋನಗಾಯ ಪನ್ಪಿ ಅರೆ ತಿಗದಿತ್ತಿನ ದಾದ ದಾದ ನೇ ಆಧಾರ್ ಕಾರ್ಡ್ ಅಮ್ಮೆ ನಂಬುದಾರೆ ಪೂವಪ್ಪೆ ಉಂಡಿಗೆ ವೋಟರ್ ಐಡಿ ಸೂರಪ್ಪೆ ಉಂಡಿಗೆ ಅಲ್ಲ ರಡ್ಡೆ ಅಪ್ಪ ಉಂಡತ್ತೆ ಅಪ್ಪ ಬೇಕತೆ ಪೂಲ ಸೂಲತೆ ಅವು ಸೇರಿದ ಒಂದು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ದಾದ ಇತ್ತೆ ಉಪ್ಪಡು ನಿನ್ನ ಅಮ್ಮೇನ ಒರಿಜಿನಲ್ ಪುದರ್ ದಾದ ಅವೆಲ್ಲ ಒರಿಜಿನಲ್ ಇದು ನಾಟಕ ಇನ್ನೂ ನಾಟಕದ ಜೀವನ ಬರುತ್ತೆ ನಮಗೆ ಏನು ಪೂವಪ್ಪೆ ಪೂವಪ್ಪೆ ಈ ಅಕ್ಕಲ ಬರ ಕೇಳುಚ್ಚು ಮರ ಎನ್ನ ಕೇಳಿಯ ಪಲ್ಲೆ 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 ನಿನ್ನ ಅಮ್ಮೇನ ಒರಿಜಿನಲ್ ಪುದರ್ ದಾದ ಪೂವಪ್ಪೆ ಕಾಕಲ್ ನಾರಾಯಣ ಅವೆನ್ನ ಅಮ್ಮೇರು ಬರ್ರೆ ಇದು ನಾಟಕದ ಪೂವಪ್ಪೆ ಇತ್ತೆ ದಾದ ಸರಿ ಮಂತಾನ ಆಂಡೆ ಅಕ್ಕಲ ಗೊಬ್ಬು ಹೆಂಚಿನ ಗೊತ್ತುಂಡೆ ಆಧಾರ್ ಕಾರ್ಡ್ ಸರಿ ವೋಟರ್ ಐಡಿ ಏರ್ ನನಗೆ ಇದು ಕೊಡ್ತೀನಿ ಎಂದರೆ ಸರಿ ಮಂತಕ ನಂದು ಆಯ್ತು ಕೊರ್ಪೋಚ ಈಗ ಆಫೀಸರ್ಗೆ ಇತ್ತ ಸರಿಯಾನ ಸರಿ ಮಂತ ಕಾಯ್ದು ನೀನು ಇತ್ತೆ ಉಪ್ಪಡು ಈತೆ ಮೂಜಿ ತಿಂಗಳು ತಾಲೂಕು ಆಫೀಸ್ ಬಲಿದೆ ಒಂದುಲ್ಲದ ಅಂದೆ ಇತ್ತೆ ಏರು ಏರು ಆಫೀಸರ್ ಏರು ಆಫೀಸರ್ ಆಯರಿಗೆ ಆ ಉದ್ದ ದೋರಿಲ್ಲ ಅಲ್ಪ ಮೀಸೆ ಬರಗಿಸಿದೆ ತೂಯರ ಮೂಲಕ ಆಟ ಕೊಂಡೊಂದು ತೋರ್ಜು ಮಾರ್ರೆ ಅವು ಅವು ಏರು ಅವು ಮುಂಡಳಿದ ಸದಾನಂದ ಇರ ಗುರ್ತಂಡ ಮಗ ಈ ಹೋದ ಹೋದ ಆ ರೀತಿ ಬೈಲ್ ಬರ್ರೆ ಗೊತ್ತಿಲ್ಲ ಅಂದು ಆಯ ಮಾರ ನಟ್ಟು ನಕ್ಕಳ ಸಮೇತ ಬುಡ ನಿನ್ನ ಅರಮನೆ ಅಂಚಿನ ಒಂಜಿ ಜನಂತ ಈ ಬೋದು ಖಾಲಿ ಫೈಲ್ ಕೊರ್ನ ಬೇಲೆ ಅವ ನಮ್ಮ ಕೆ ಪಿ ಸರಿಗೆ ಗೊತ್ತುಂಡು ತಾಲೂಕು ಆಫೀಸರ್ ಆ ರೀತಿ ಬೇಲೆ ಅನ್ಕೊಡುಂದು ಈ ಈ ಫೈಲ್ ಖಾಲಿ ದಿನ ಒಂದು ಈ ಫೈಲ್ದೆಲ್ಲ ಹೇಳುತ್ತಾ ಗಾಂಧಿ ಗಾಂಧಿ ನಿಂತಾನ ಗಾಂಧಿಯ ಓ ಗಾಂಧಿ ಮಾರ್ರೆ ಇದೇ ನಿಜವಾದ ಅಲ್ಲಿದ್ದೇವೆ ಇದ್ದೆ ಬಡಿದಿನ ರಡ್ಡಕ್ಕೆ ಮಾತ್ರ ಬಡಿತಿದ್ದ ಬೇಕು ಬೊಕ್ಕರಿಗೆ ದಾಲ ಕೊರ್ಪುಣಿಜ್ಜಿ ಗಾಂಧಿ ಬಂಡ ನೋಟಿಯಾ ನೋಟ ನೋಟು ಗಾಂಧಿ ನೋಡಿ ಆಗ ಪೇಪರ್ ಇಂದಿನ ಗಂಟೆ ಪೂರ ರೆಡಿ ಬಂದಿತ್ತೆ ಈ ಈ ಅಂಚ ಮಾತ್ರ ನಿನ್ನ ಮೂಜಿ ತಿಂಗಳತ್ಯ ಮೂಜಿ ವರ್ಷ ಮಟ್ಟ ನಿನ್ನ ಬೆಲೆ ಒಂದು ಈ ಖಾಲಿ ಫೈಲ್ ಬತ್ತೊಂದು ಕೊಂಡು ನಿನ್ನ ಬೆಲೆ ಹಾಪುಣದು ಎಂದನೆ ಎಷ್ಟು ಬಂಗ ಉಂಡು ಎಂದ ನಿಕ್ಕು ಗೊತ್ತುಂಡ ಅತ್ತೆ ಅವಾಗ ನೋಟು ದಿನ ಮಾತ್ರ ಈ ಬೇಲೆ ಉಂಟು ಕೊಡ್ತೀನಿ ಈ ಆಯನ ವಿಷಯ ಬಿಡು ಆಯೆ ಆಯೆ ನೆಟ್ ತುಂಬ ಒಯ್ತಿತ್ತ ಗೊತ್ತುಂಡ ಉಳಿತೆ ಆಯೆ ಗಣಿ ಇಲಾಖೆ ಇತ್ತೆ ಗಣಿ ಗಣಿ ಇಲಾಖೆ ಇತ್ತೆ ದನಿ ಇಲಾಖೆ ಕೆವಿಗೆ ಗಣಿ ಗಣಿಯ ಗಣಿ ಇಲಾಖೆ ಭೂಗಣಿ ಇಲಾಖೆ ಅವಳೊಂದು ಇಲಾಖೆ ಉಂಡು ಒಟ್ಟ ಈ ಖಾಲಿ ಇಂದುವೆ ಅಂడి ಐಟು ಜಲ್ಲಿದ ಪೊಯ್ಯದ ಪೂರ ಬರ್ಪುಣ ಇಟ್ಟು ನಮ್ಮ ರೆಡ್ಡಿ ಹಾಕಲ ಅವು ಐಟ್ ಇತ್ತೆ ಏನ್ ಮುಂಡಲ್ದ ಸದಾನಂದಿ ಇತ್ತಿನ ಪೊಯ್ಯದ ಗಾಡಿ ಉಂತಾದು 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 ಮ್ಯಾಗೆ ಇದ್ರಜ್ಜಿ ಹದಿನೆಂಟು ಗಂಟೆ ಹೋಗು ನೋಡಿ ಪೊಯ್ಯದಲ್ಲಿ ರಾತ್ರಿ ಪೊಯ್ಯದ 2 ಗಂಟೆ ಚೆಪ್ಪುಜಿ ಇತ್ತಿನ ಪೊಯ್ಯದ ಗಾಡಿ ಉಂತಾದು ಉಂತಾದು ಪೊಯ್ಯದ ಗಾಡಿ ಎನ್ನದ ಆ ಪೊಯ್ಯ ಎನ್ನದ ಒಂದು ಬಂಗ್ಲ ಲೆಕ್ಕತ್ರಿ ಇಲ್ಲ ಕಟ್ಟದೆಯಾ ಇಲ್ಲಿ ತನಕ ಸಂಬಂಧಿಸಿ ಮಾರ ಯಾಕಡೆ ಎಂಟು ಸಂಬಂಧಿಸಿ ಉಂಟರು ಪೊಯ್ಯಡೆ ಇರಲ್ಲ ಎಲ್ಲಿ ಕಟ್ಟ ಹಾಕೊಂಡೆ ಈ ಚಿಕ್ ಇಂದ ಪಾತ್ರ பொய்யட ಬೇಡ பொய்யடத்தியா பொய்யದ ಕಾಸು ಇಲ್ಲ ಈ ಅಂಚ ಬರೋಡತ್ತೆ ಹಾ ಅವನೊಂದು ಲಾರಿ ಉಂಟಲ್ಲ ಬೊಕ್ಕ ಬೊಕ್ಕ ಈತ ಈತ ತಿಕ್ಕುಡತ್ತ ಬೊಕ್ಕ ನೆಕ್ಕ ಬಂದ ಗೊತ್ತಿಲ್ಲ ಬೊಕ್ಕ ಓಡು ಅಲ್ಪ ಇತ್ರ ಇಡೆಂಚ ಬೈತಿ ಆ ಇಡೆಂಚ ಬತ್ತೆ ಬಂಡತ್ತ ಈ ಇದೆ ನಮ್ಮ ಕೊಲ್ಲೆದ ಗಣೇಶ ಇದ್ದಲ್ಲ ಕೊಲ್ಲೆದ ಗಣೇಶ ಓ ಗೋರ್ಮೆಂಟ್ ಆಜಿ ಜಲ್ಲಿದ ಗಾಡಿ ಅಂತೇಳಿ ಕೇಳಿ ಕೇಳಿ ಆಜಿ ಜಲ್ಲಿದ ಗಾಡಿ ಅಂತದು 50,000 ಕೊಡ್ತೀರ ಕೊಡು ಪೂಜೆ ಆ ಜಂಟದಾನೆ ಆ ಜಂಟ ಬೋರ್ಡದ ಕಾಸುಂಡು ಆ ಜನ ಕೊಡ್ದು ಕೊರ್ಪುಂಡು ಆ ಜಂಟ ಉಂಡು ಆ ಜಂಟ ಇತ್ತು ಆ ಜನ ಕೊರ್ಪುಂಡು ಐತ ನಮ್ಮ ಕರ್ಕೆರ ಡಕ್ಟರ್ 50,000 ಕೊರ್ಪೇರ ಅಂತವ ಪಕ್ಕಡ ಕೊರ್ಪು ಜನಕ್ಕಲ್ಲ ಅಕ್ಕಲಿಗೆ ಉಂಡು 50,000 ಕೊರ್ಪು చేయండి ఇంకే ಗಾಡಿ ಬುಡುಪು చేయండి ಕರ್ಕೆರ್ ಸುವರ್ಣ ಫಂಡ್ ಒಕ್ಕ ಅವೇ ಮಿನಿಸ್ಟ್ರಿಗೆ ಫೋನ್ ಮಾಡ್ಬಂದು ಇತ್ತ ತಾಲೂಕು ಆಫೀಸ್ಗೆ ಬೈದೆ ತಾಲೂಕು ಆಫೀಸಿಗೆ ಮೇ ಬತ್ತಿ ಬೊಕ್ಕ ಬೊಕ್ಕ ತಾಲೂಕು ಆಫೀಸಿಗೆ ಪಾಪದಾಕಲು ಪೋದು ಬೇಲೆ ಹಾಕ್ಲಕ್ಕೆ ಇಜ್ಜ ನಿನ್ನ ಕಾಸು ಇಜ್ಜ ಅಂದ್ರೆ ಬೇಲೆ ಒಂದಾಡ ಮತ್ತೆ ಇತ್ತೆ ಅನ್ಪ ಅನ್ಕೊಂಡಿಂದ ಈ ಖಾಲಿ ಈ ಫೈಲ್ ಮತ್ತೊಂದು ಬೇಲೆ ಇನ್ನ ಜನ್ಮಡ ಹೌದು ಇನ್ನ ಜನ್ಮಡ ಹೌದು ಛೇ ಜೋಕುಲು ಬರೋ ಒಂಚೂರು ಕೇಳೋಡಕ್ಕಿಲ್ಲ ಎಲ್ಲ ತಾಲೂಕು ಆಫೀಸರ್ ಮಾಡಿ ನಿಕ್ಲೇಕಿಲ್ಲ ಅವೇ ಅನುಭವ ಆಗ್ಬೋದು ಶುರು ಕೇಳಲಿ ತಾಲೂಕು ಆಫೀಸ್ ಹೋಗಿ ಹೆಚ್ಚಿನ ಬಂದ ನಾಳೆ ಬಚ್ಚು ನನ್ನ ನಿಕ್ಲೆಗೆ ಇತ್ತ ಈ ನಿನ್ನ ಇತ್ತ ಜಾಗೆ ಆಡೋದು ಜಾಗೆ ನಿನ್ನ ಪುದರ ಆಡವು ಅತ್ಯ ಅನ್ನ ತನ್ನೆ ಪಣ್ಣ ನಿತ್ಯ ಅಂತ ಜಾಗೆ they ಹೆಸರ್ಲೆ ಅವು ಗಾಡಿ ಮೇಲೆ ಒಂದು ಕತೆ ಐತಿ ರಾಧ ಪಲ್ಲ ರಾಧ ಪನಿ ಅದೇ 14 ಮಸ್ತ್ ವರ್ಷ ಆಡತ್ತೆ 2 ವರ್ಷ ನಾನು ಮದುವೆ ಆನಾಗ ಆತಿಜ್ಜಪ್ಪ ಓಕೆ ಅದೇ 41 41 ಒಂದು ವರ್ಷ ಕಮ್ಮಿ ಆಮೇಲೆ ಅಂಚ ನಮ್ಮ ಒಣ್ಣು ಸುರುಪುರ ತಿಕ್ಕಿದ ನಿಕ್ಕಿ ಒಣ್ಣು ಮಸ್ತ್ ತೂಂಡಿ ಜಂಕೆ ಸುಖ ಅಂದ ಅಂಚ ನಮ್ಮ ನಮ್ಮ ಕೃಷ್ಣನಗರದ ಬಗವನಲ್ಲಿ ಇರುತ್ತೆ ಬೇರೆ ನಮ್ಮ ನಮ್ಮ ಬ್ರೋಕರ್ ಬ್ರೋಕರ್ ಅಂತೇಳಿ ಅಂಚ ಆರು ಬಂಡೇರಿ ಕೋಣಾಜಡಿ ಪೊಂಡುಂಡು ಮಾರಾಯ ಈ ಆಪನ ಅನ್ಗಂಡೇರಿ ಕೋಣಾಜಡಿ ಪೊಂಡುಂಡು ಈ ಆಪನ ಅನ್ಗಂಡೇರಿ ಪೊಂಡುಂಡ ತೂಕ ತೂಕ ಅಂಗಂಡೇರಿ ಅಂಚ ಪೊಂಡು ತೀರ ಪೋಂಡಿ ಪೊಂಡು ತೀರ ಪೋಂಡು ಮತ್ತೆ ಅಂಡಿ பொண்ணு தீர போய அதுவே ಲ್ಯಾಂಡ್ ಈ பொண்ணு ಗೊತ್ತಾದ பொண்ணு ಅಂತ பொண்ணு ಓಲ್ ತೂಪುನಿಯ ಬೊಕ್ಕ போண்டா இல்லடே போண்டா போனாಗ ಮಾರ ಏತ್ತು ಮಲ್ಲ ಜಾಗಿ ಏತ್ತು ಮಲ್ಲ ಜಾಗಿ ಮಾರ್ರೆ ಒಂಜೊಂಜಿ ಪಾರದಾಯ್ತು ಉಂಟು ಮಾರ ಇದಿಟ್ಟು ಬೊಂಡ ಫುಲ್ಲು ಫುಲ್ಲು ಕಂಗು ಬಾರದಾಯಿ ನೇಂಚಿ ನಡ್ಪುನ ಶ್ಯಾ నేను ಪೂರ ತೂದು ಎಂಚಿನ ಮನ್ಪುಡಿ ಎಂಚಿನ ಬೊಕ್ಕ ಬೊಂಡನ್ ತೂಯಿನೋ ಬೊಗತ್ತದೆ ಸ್ವಲ್ಪ ತಾಲಿ ಕಟ್ಟನಾಗನೆ ಓ ಕರೆಮನೆ ಕಟ್ಟನಾಗನೆ ತೂಯಿನಿ ಅಂಚ ಮದಿನ ಆತೀನಿ ಅತ್ತಾಗಿ ಅವಳ ಎಂಚಿನೆ ಪೂರ ಪೊಣ್ಣು ಮಾರ್ರೆ ಬೊಕ್ಕಂಜಾಮಿ ಕಂಗು ಕಟ್ಟನಾಗ ಕಟ್ಟಿನಿ ಇತ್ತ ಸತ್ಯ ಆತ್ಯಾ ಅವನಿತ್ತ ಸಾಂಪಲ್ ಅಂಚೆ ನಮ್ಮ ಸಾಂಪು ಅಂಚ ಒಂದು ಪಂಪಿನ ಭಾರಿ ಎಡ್ಡ ಗುಣತ ಪೊಣ್ಣಿ ಬಾಯ ಭಾರಿ ಎಡ್ಡ ಗುಣತ ಪೊಣ್ಣು ಭಾರಿ ಗುಣತ ಪೊಣ್ಣು ಎಂತ ಯಾನಲೆಗೆ ಏತೆ ನೆರಡು ಏತೆ ಮಲ್ಪಡಿ ಆಂಡಾಲು ಮಣಿ ಪುಜಲಿ ಅದಕ್ಕೆ ಕೆವಿಗೆ ನಿಜ ಗೌರವ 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 ಒಡನೆ ಖಂಡನೆ ಕೊರಪಿನ ಗೌರವ ಬೊಕ್ಕ ಬುಟ್ಲೆ ಏತ್ ರಾತ್ರಿ 2 ಗಂಟೆ ಅವಳು 3 ಗಂಟೆ ಅವಳು 4 ಗಂಟೆ போಡಲ್ಲ ಮಣಿ ಪೂಜಾಲಿ 2 ಗಂಟೆ 3 ಗಂಟೆ 4 ಗಂಟೆ போಡಲ್ಲ ಮಣಿ ಪೂಜಾಲಿ ಈ ಒಂಜಿ ಪುಣ್ಯವಂತೆ ಮಾರ ಪುಣ್ಯವಂತೆ ಅವು ಒಂಜಿಪ್ಪು ಒಂಜಿಪ್ಪು ಅಲೆಗುಂಡತ ಅಲೆಗೆ ಇಲ್ಲದ ಈ ವಿದಯಪುರ ಎಡ್ಡೆ ಅನ್ನತ್ತ ನಾನು ಆತು ಬಂಗ ಬರ್ಪ ನಾನು ಅದೇ ಮಾರ್ರೆ ಅಂಚಿನ ಬೊಡೆ ಕೊಡ ಪುಣ್ಯ ಬಂತು ಕೊಡು ಮಾರೆ ನಿನ್ನ ಮಾತ ಕೇಂಡವು ಯಾನ್ ಮುರಣಿ ಅಲ್ಪ ಬಯ್ಯಾಡಿ ನಿಕ್ಕಲು ಇಲ್ಲದ ಅಂಚಿನ ಪೋಪೆ ಮಾರ್ರೆ ಒಂಜಿ ನೆರಡು ಕೇಂದ್ರ ಮಾರೆ ನಿಕ್ಕಿ ಬೇತೆ ಬೊಡೆ ದತ್ತಲ್ಲ ಬೇತೆ ಇಲ್ಲ ನಾಯಿ ಉಂಡು ಇಲ್ಲ ನಾಯಿ ಉಂಡು ನಾಯಿಗೆ ನೆರ್ಪುಡು ಯಾರೇ ನಾಯಿಗೆ ನೆರ್ಪುಡು ಮಂಗನೆ ನಾಯಿದ ಕಡೆ ನಿಕ್ಕಿನೇ ಬಂತೀನಿ ಪೂರ ರೈಲು ಉಂಡು ಮಾರೆ ರೈಲು ಹೇಗೆ ಸರಿ ಕೇಂದ್ರ ನಾಯಿಗೆ ನೆರ್ಪುನಿ ಯಾನು ಪಂಡ್ರೆ ಬೋಂಡ ಮೂರು ಜನಕ್ಕೂ ಉಂಡದ ಲಕ್ಕದು ಪೋರ ಅಂಚ ನೆರಡಿಗೆ ಎಂತ ಮಾರ್ರೆ ಸಿಕ್ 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 ಆವಡು ಇಪ್ಪಡು ಆವಡು ಇತ್ತೆ ಎಂತ ಇತ್ತೆ ಉಪ್ಪಡು ಈ ತನಿಯ ಪಣ್ಣೆ ಇತ್ತೆ ಮಗಲ ಪುದರ್ಗ ಈಗ ಅರಗೆಂಚಾಡಿಯ ಇತ್ತೆ ನಿನ್ನ ಪುದರ್ಗ ಅದನ್ನು ಬರೆದು ಕೊಡ್ತಾ ಹಂಗಾತು ಎಂಚಿನ ವಿಷಯ ಎಂಚ ಜಾಗೆತ್ತೆ ನಿಕ್ಕೆ ಎಂಚಾಡು ಅವು ಮಲ್ಲ ಸ್ಟೋರಿ ಕೊಡಂಗಿ ಹಾ ಹಾ ಅಮ್ಮೆರೆಗೆ ಒತ್ತೆ ಮಗಲು ಅವು ಗೊತ್ತಾಂಡ ಬಣ್ಣ ಫುಲ್ಲು ಜಾಗೆ ಯಾನ್ ಅಪ್ಪಗನೇ ಒಂಜಿ ಸ್ಕೆಚ್ ಬಾರ್ದ ಸ್ಕೆಚ್ ಬಾರ್ದೆ formula B formula B formula B B ಹಾ ಅವು ಇಂಚಿನ ಫಾರ್ಮುಲಾ ಬಿ ಬಡ್ಡದತೆ ಫಾರ್ಮುಲಾ ಬಿ ಬಂಡ ಎಂಚಿನ ಗೊತ್ತು ಜನ ಫಾರ್ಮುಲಾ ಬಿ ಬಂಡ ಎಂಚಿನ ಅಂದ್ ಗೊತ್ತಿಜ್ಜಿ ಮಾರೆ ಪನ್ನ ಶೇಖರಣ್ಣೆ ತೂಂದುಲ್ಲೇರಿ ಫಾರ್ಮುಲಾ ಬಿ ಬಂಡ ದಾದ ಅಂದೆ ನಮ್ಮ ಮಕ್ಕಳ ಗೊತ್ತಾಡ ಒವ್ವೇ ವಿಷಯ ಒವ್ವೇ ಗಲಾಟೆ ಒವ್ವೇ ಎಂದು ಸರಿಯಾವಡನಾಂಡ ವಾಜಾಗಿಟ್ಟು ಸರಿಯಾಪುಣಿ ನಮ್ಮ ಬರಿಟ ಕೆಂಪುಲೈಟ್ ಬಾರು ಮೂಲೆ ಉಂಡತ್ತ ಮೂಲೆ ತಿತ್ತು ಅಂಚ ಅವೇ ಯಾನ್ ಪ್ಲಾನ್ ಮಂತೆ ಅಲ್ಲ ಅಮ್ಮೇರೇನು ಸತ್ಯ ಧನ್ಯ ಪಣ್ಯ ಮಾರ ಒಂಜಿ ಬೊಟ್ಟ ಬೊಟ್ಟ ಗಂಗಸ ಜೊತೆ ಮಾರ ಆರೆಂತ ಪರ್ರ ಶುರು ಅಂತೀಯ ಅಂಚಿನಿ ಪರಂದ್ರಾಕಲ್ ಮಾತ ಹೆಂಗೆ ಗೊತ್ತಲೆ ಸುರೂಟು ಸುರು ಅಮ್ನಿ ಸ್ಪ್ರೈಟ್ ಇಡು ನಾನು ಸ್ಪ್ರೈಟ್ ಎತ್ಕೊರ್ಲೆ ಅಂಚ ಮನದಲ್ಲಿ ಲಿಮಿಟ್ ಕಟ್ತೀರಿ ಸ್ಪ್ರೈಟ್ ಈಗ ಅತ್ತಪ್ಪ ಇಂಕೊಂಜಿ ಲೈಟ್ ಕಿಸ್ಕೊಡು ಬಂಡಿ ಮೂಜನ ದಿನ ಈ ದಾದ ಬರ್ಪಣಿ ಮಗ ಎಂಕಲೊಂದು ಚೂರು ಕೊರು ತಾನೇ ಬನ್ನಿ ಅಂಚ ಆರು ಒಂಜಿ ಚೂರು ಪಾರ್ದು ಇತ್ತೆ ಎಂಜಿನ ಬರ್ತದೆ ಏಳ್ತು ಜಡ್ಡು ಮುಟ್ಟ ಆರು ಪೂರ ಕಲ್ತು ಪೂರ ಕಲ್ತು ಹೌದು ಹೌದು ಕಾಲ್ತ ಕಾಲ್ತ ಹೆಂಗಿರುತ್ತೆ ಕೊಟಕ್ಕ ಬೇನೆ ದೆತ್ತಿನ ಅದು ಒಂದು ಗೊಟಕಾದ ನಾವಂದು ನಿನ್ನೇನೆ ದೆತ್ತಿನಿ ಮುರಣಿ ಅಂದ್ರೆ ಮದಿಮೆ ಅನಗನೆ ಪೊಣ್ಣನ ಅಂಚದ್ದು ಮದಿಮೆನೆ ಪಕ್ಕ ಪೊಣ್ಣನ ಅಮ್ಮೇನ ಬುಡುವೇನ ಸರಿ ಇತ್ತೆ ಆಂಡ್ ಇತ್ತೆ ಇತ್ತೆ ಇದು ಇನ್ನ ಅಲ್ಲ ಜಾಗದತ್ತ ಈ ಕಾಲಿ ನೀನು ಪತ್ತೊಂದು ಪೊಣ್ಣ ನಿನ್ನ ಬೇಲೆ ಆ ಒಂದು ಪುಷ್ಪ ಐತಿ ಇನಿ ಪೋಲ ಇನಿ ಪೋಲ ಪೈಲದೊಟ್ಟಿಗೆ ನೋಟು ದೀಲ ಪೈಲದೊಟ್ಟಿಗೆ ನೋಟ್ ದೀಲ ನಿನ್ನ ಬೇಲೆ ಐದಿನ ಎಂಡೆ ಬಲ್ಲ ನಿನ್ನ ಬೇಲೆ ಐದಿನ ಪಕ್ಕ ಎಂಡೆ ಬಲ್ಲ ಪೈಲ್ದಲ್ಲ ನೋಟ್ ದಿಂಡ ನಿನ್ನ ಬೇಲೆ ಪೈಲಿ ಪಾಸ್ ಪಾಸ್ ಎಂತ ಅದೇ ಗ್ಯಾರಂಟಿ ಅದ ನೀರ ಧೈರ್ಯ ದೀಪೆ ಕೊರ್ಪೆ ಅಲ್ಲ ನೋಟು ದೀವ ಬೊಕ್ಕ ನೀರ ಬರಡು ನೀನು ಬರ್ಬಾರ್ದಾಡೆ ಯಾನ್ ಬರ್ ಯಾನ್ ಆನಡೆ ಬರ್ಪೆ ಎನ್ನದೊಂದು ಎಲ್ಲಿ ಬೇಲೆ ಅದು ಆನ ಮುರಣಿಂಜಿ ಒಂಜಿ ಬೇಲೆ ಮಂತದೆ ಇಲ್ಲದ ಮುದಿಗೆ ಸಂಬಳ ಕೊಡ್ತಿದ್ದಿ ಆಗಡೆ ಬರ ಉಂಟು ಈ ಸುರು ಕಾಸು ಕೊಡ್ಲೆ ಓ ಅಪ್ಪಗ ನಿಖಲ ಅಡ್ಜಸ್ಟ್ಮೆಂಟ್ ಉಂಟು ಯಾನ್ ಕಾಸು ಕೊಡ್ತು ಇರೇ ಕಾಸು ತಿಕ್ಕುನ ಹಾ ನಿಖಲಪುರ ಅಡ್ಜಸ್ಟ್ಮೆಂಟ್ ಉಂಟಾ ಮತ್ತೆ ಇದ್ದಾನೆ ನಿನ್ನ ಕಾಸು ಕೊಡ್ತು ಬೇಲೆ ನಾನು ಎಂಕ ಕಾಸು ತಿಕ್ಕಿನಕ್ಕೆ ನಿಕ್ಕಿದೇ ಮಂಡೆಚ್ಚ ಸರಿ ಅಪ್ಪಗ ಪೋಲ ಎಂಕಲ ಬೇಲೆ ಹಾಪುಂಡ ಗ್ಯಾರಂಟಿ ಬಂದು ಬರತ್ತಾ ಬೇಲೆ ಹಾಪುಂಡು ಕಾಸಿಲ್ಲ ನಾನು ಹಿಂಗೆ ಅರೇಂಜ್ ಮಾಡ್ಕೊ ಕಡೆ ಬೇಲೆ ಹಾ ಸರಿ ಈ ಪೋಲ ಪೋಲ ಯಾನ ಬರ್ಕೋಬೇಕ ಒಂದು ವೇಳೆ ಎನ್ನ ಬೇಲೆ ಮಿನಿ ಆಯ್ತು ನಾಂಡ ಆಯಾಗ ಪೂ ಪಾರ್ದು ಸೂ ಕೊರ್ಜಿ ಎನ್ನ ಪೂಜಾರಿ ಪುಷ್ಪೆನೆ ಅತ್ತಿ ಆವಡು ಆವಡು ಉಳ್ಳೆ ಬೇಡ ಕಾಸು ಕೊಟ್ಟು ವಾ ಬೇಲೆಲ್ಲ ಉರರಂಜಿ ಪುಸ್ತಕದ ಬೇಲೆ ಮಂತಿ ಮಾರ್ಸೋಕು ಮಂತು ಪಂಡಗ ಮತ್ತೆ ಕಾಸು ಜಾಸ್ತಿ ಹೋಗ್ತು ಅಣ್ಣ ಜಾಗ ಮಾತ್ರ ಎನ್ನಪುದಾರ ಮತ್ತು ಕೊಡು ಇತ್ತ ಯಾನು ಪಿರಂಜಿ ಪೈಲು ಕೊಟ್ಟೆ ತೂಕ ಬೇಲೆ ಆತನ ಇದ್ದ ನಮಸ್ಕಾರ ನಮಸ್ಕಾರ ರಮೇಶರೇ ಛೇ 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 ಈರ್ದಾಯ ಬರ್ರೆ ಪೋಯಿ ಇನ್ನು ಇಲ್ಲ car just phone ಮಂತಿದ್ದ ಯಾನ್ ಬರ್ಪುಜಿ ಆತ ಬಂತು ಸದಾನಂದರ ನಮ್ಮ ಬೇಲಾವಡ ನಮ್ಮ ಕಾರಕದಲ್ಲಿ ಬರೋಡತ್ತೆ ಅದು ಸರಿ ಪಕ್ಕ ಯಾನೊಂದು ಮುರಳಿ ಫೈಲ್ ಕೊತ್ತತ್ತೆ ಮೂವತ್ತನ ಆಯ್ತ ಅಂದತೆ ಅವು ಹೊಲ್ತೇವು ಬೈರಲ್ತೇವು ಅವೇ ನಮ್ಮ ಟೌನ್ ಹಾಲ್ದ ಬರಿತ ಅವು ಪಡಿಕೆ ಜಾಗತ್ತೆ ಇದು ಹೆಚ್ಚಿನ ಪಂಪರ್ ಸದಾನಂದ ಅವು ಪಡಿಕೆ ಮೇಪಿನ ಜಾಗತ್ತೆ ಆದಕ್ಕೂ ಎಲ್ಲ ಆ ಜಾಗ ನೀನು ಎನ್ನ ಪುದರ್ ಮತ್ತು ಆಯ್ತು ಒಂದು ಸ್ಟಾರ್ ಹೋಟೆಲ್ ಕಟ್ಟು ಊಟ ತಿನ್ನಕ್ಕೆ ಊರೆಲ್ಲ ಬಂದ ಸಾಂಬಾರ್ ಬಳಕ ಯಾರು ನಂಬ್ತೀವಿ ಅತ್ತೆ ಉಮಸೆ ಕಡೆಕನ್ನ ಕೆಕ್ಕಲ ಮಿನಿ ಬರಂದ ತಾವು ಸರ್ ಕೆಕ್ಕಿನ ದಾಲ ಬರ್ಪುಜಿ ಊರನ್ನಿಗೆ ಸಸ್ಪೆಂಡ್ ಆಗುವ ಟೈಮ್ ಇನ್ಫ್ಲೂಯೆನ್ಸ್ ಮಾಡ್ಕೊಳಕ ಯಾರನ್ನ ಸಪೋರ್ಟ್ ಬಂದದ್ದು ಇರಕ್ಕೆ ಮುಲ್ಪ ಸೀಟ್ ದಿಕ್ಕಲಕ ಮಂದಿ ಇಲ್ಲ ಕೆಕ್ಕನ್ ತಾಲ ಬರ್ಪುಜಿ ಯಾರು ಇಲ್ಲ ಆಂಡಲ ಎಂಕೊಂಚು ದಾದನ ಪೋಡಿಗೆ ಒಂದು ಇರತ್ತು ಆ ಆ ಬಂದ್ವಿ ನಾವು ತುಕ ಈರತ್ತ ಇರೇನು ಬಿಟ್ರೆ ಅಪ್ಪನ ತುಕ ಎಂಚ ಆಂಡಲ ಮಂತಿದ್ದು ಆ ಜಾಗಿನ ಇರ್ನ ಪುದರ್ ಮಲ್ಪಲಕ ಯಾನು ಪ್ರಯತ್ನ ಮಲ್ಪೆ ಆ ಜಾಗ ಎನ್ನ ಪುದರ್ ಕಾವಡು ಈಗ ಸೇರ್ನ ಮಾತ ಕಟ್ಟ ಸೇರುಳು ಇದು ಪ್ರಯತ್ನ ಬರಡು ಮನ್ಪೋರತ್ತ ಓಕೆ ಗಡಿ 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 ಬೊಡಿದಿನ ಫೋನ್ ಮಾಡಿ ಒಂದು ಕುಲ್ಲರ ಯಾರು ಗೊತ್ತಿದ್ದು ಬರ್ಪೆ ಬೈಯಾಡ್ಕಂದ ಅವು ಕಂದಲೆ ಒಂದು ಕಂದಲೆ ಇನ್ನು ಐತಾರ ಒಂದು ಕಾಣು ಜೆಟ್ಪುಡು ಅಂದೆ ನೀನು ಕಾಣೆ ಮಾರ್ಕೆಟ್ ಕೊಡಲೆ ಮೀನು ಕೊಂದಲೆ ಮಾಸ ಕೊಂದಲೆ ಆತ ಅಂಡ ಬತ್ತಿದಾಗ ಮಂತ್ರಿ ಕೊರ್లేదు ಮತ್ತೆ ಬೋಡೆ ಮಾರೆ ಎಲ್ಲ ಜನ ಬೊಡೆದಿನ ಬರ್ತ್ಡೇ ಬರ್ತ್ಡೇಗೆ ನೆಕ್ಲೆಸ್ ಬೋರ್ಡು ಬಂತದೆ ತುಕ ಕಾಸು ಇಂದೇ ಕೊರ್ಪೆ ಬೇಲೆ ಯಾನ್ ಮಲ್ಪೆ ತುಕ ವೈಕಿಲ ಒಂಜಿ ಕುರಿ ತಿಕ್ಕಿಂಡು ಒಂಜಿ ಕುರಿ ತಿಕ್ಕನಾಗ ಕೂಡ ಒಂಜಿ ಪಿನಾರಿ ಮರೊಂದುಂಡು. ಸರ್ ನಮಸ್ತೆ ಸರ್. ನಮಸ್ತೆ. ತುಲೆ ಸರ್ ಕೈಲಿ ಇದೆ ಈ ಪಂಡ ಪೇಪರ್ಸ್ ಮಾತ್ರ ಉಂಟು ಸರ್. ಅಮ್ಮೇಲೆ ಪೂರ ಸರಿ ಆಗ್ತದ? ಅಮ್ಮೇಲೆ ಸರಿ ಮಾಡ್ತೀನಿ ಸರ್. ಯಾಕಂದ್ರೆ ಬೊಕ್ಕ ಇರಕ್ಕೆ ಬೋರ್ಡ್ ಆಫ್ ಉಂಟು ಸರ್. ಆಯ್ತು ತುಲೆ ಬೋರ್ಡ್ ಆಫ್ ಉಂಟು ಪುಡ್ಪಲ್ ತುಲೆ ಸರ್ ಪುಡ್ಪಲೆ. ನನ್ನ ಮೋನೆ ಗೀತೆ ನಾನು ಈ ಮಾತಾಡಲ್ಲ ಅಡೆ ಬತ್ತನಾಗ್ಲಿ ಮುದೇ ರೂಪಾಯಿ ಕೊಡ್ತೀನಿ. ಓ ದುಮ್ಮು ಬರಂತೆ ದುಮ್ಮು ನಡ್ದಂತಲು ಇತ್ತೆ ಆಗಿದೆ ನೀವು ಏನೋ ಹೆಂಚಿನ ತೋಜಲಿಕ್ಕೆ ಹೆಂಚಿನ ತೋಜಲಿಕ್ಕೆ ಯಾಕಂದ್ರೆ ನಟ್ಟು ಮೇಲೆ ತೋಜಲಿಕ್ಕೆ ಮತ್ತೆ ಅಲ್ಪ ಟೌನ್ ಹಾಲ್ ನಟ್ಟು ನಾಲ್ಕು 100 ರೂಪಾಯಿ ಮಾಡಿದ್ರು ಹಂಚಿನ ರೂಪಾಯಿ 800 ರೂಪಾಯಿ ದಾದೆ ನಾಡು ದಾದೆ ಅದು 100 ರೂಪಾಯಿ ಇದ್ದಿತ್ತೆ ಅವಳು ಈ ನಟ್ಟಿನ ಆಯ್ತಾ ಈ ನಟ್ಟಿನ ಆಯ್ತಾ ತೊಂದೆ. ಓ ಅಪ್ಪಗ ಯಾರು ನಟ್ಟನೆ ಈರು ನಟ್ಟನೆ ಆಯ್ತು 100 ರೂಪಾಯಿ ಲಾಭ ಇರೋದು ದಾಯ ಸರ್ ಇಂಥ ಪಾಪದಾಗಲೇ ನೀರು ಮಾಡ್ತಾರೆ ಸರ್. ಕಾನೂನು ಪ್ರಕಾರ ಹೆಂಚನ ಬಂತಾರೆ ಪೇಪರ್ಸ್ ಕೊಡ್ತಾರೆ ಮಾತಾಡಿ ಮಂತ್ಕನ ಇದೆ. ನಿನ್ನ ಕಾನೂನಿನ ಬಗ್ಗೆ ಹೆಂಗೆ ಮಾತಾಡ ಅಗತ್ಯ? ಕಾನೂನು ಮಾತ ಎಡೇನ ಅರೆತ್ತು ಬರ್ತಾರೆ ಯಾನು ನಿನ್ನ ಬೇಲೆ ಆವಡಂಡ ಖಾಲಿ ಈ 100 ರೂಪಾಯಿ ಡಾಬುಜಿ ನನ್ನ ಕಾಸು ಒಕ್ಕ ಏತು ಕೊರಡು ಸರ್ ಹೆಚ್ಚ ಬಂಡ ಈತು ಕೊರಡು ಆತೇನ ಯಾಕೆ ಅವು ಇತ್ತೆ ಕೊಟ್ಟೆ ಸರ್ ಇದಕ್ಕೆ. ದಾದೆ ದಾದೆ ನಾನು ಏತು 5 ಹತ್ರ ತಗ್ಗಿನ ಮೋನೆಗೆ ಎನ್ನ ಕೆಬಿಡ್ತಾರೆ ಪೂಂಡೆ ಪೂಜಿತಾನೆ ಮತ್ತೆ ಈತನಲ್ಲ ಬೇಲೆಗೆ 500 ರೂಪಾಯಿ ಬಂದ್ಪತ್ತ ನಿಮಗೆ ನಾಚಿಕೆ ಆಗ್ತದೆ ಅದಕ್ಕೆ. ಆಯ್ತಾ ವ್ಯಾಲ್ಯೂ ಐತಿ ಗೊತ್ತು ನಿಕ್ಕೆ ಇಜ್ಜಿ ಸರ್. ಏತು ಗೊತ್ತು ಅದಕ್ಕೆ? 5 ಕೋಟಿ. ಓ ಇದು ವ್ಯಾಲ್ಯೂದ ಬಗ್ಗೆ ಪರ್ಸೆಂಟೇಜ್ ಮಾಡ್ದು ಕೊಡಿ. ಹಾ ಹಾ ಎಡ್ಡೆ ಬಂದ್ವಿ ಕಾಸು ಕೊಡ್ಕೊಂಡ ಬೇಲೆ ಹಾಕು. ನೀ ಕಾಲು ಹೆಂಗೆ ಮಾತಾಡ್ತೀಯ? ಪ್ರತಿಯವರೇ ನಿಂತಿರ್ದು ತಿರ್ತುಂಟುಲ ಕಾಸು ಕೊರಡು ಕಂಬ ಕಂಬಗುಲ ಕಾಸು ಕೊರಡು ಅಂಚಣ್ಣ ಮಾತ್ರ ನಿನ್ನ ಬೇಲೆ ಹಾಕು. ಕಾಸು ಕೊರಡ ಎಲ್ಲನೇ ಎಲ್ಲನೇ ಈ ಫೈಲ್ ನಾನು ಕ್ಲಿಯರ್ ಮಾಡಿ ಕೊಡ್ಪೆ ಸರ್. ಎಂಕಲ ಪಾಪದಕ್ಕ ಸರ್ ಎಂಕಲ ಆತ ಕಾಸು ಒಲ್ಪಾಡು ರೆಡಿ ಮಾಡಿ ಕೊಡ್ತೀವಿ ಸರ್. ಮತ್ತೆ ಕಮ್ಮಿ ಬಂದ್ಲಿ ಇದೆ ಇದಾನೆ ಹಂಗಾನೆ ಧಕ್ಕೆಗೆ ಅಲ್ಬಾರ್ದು ನಿನ್ಗೂ ಇದ್ನೆ ಅಂದೆ ಒಂತೆ ಕಮ್ಮಿ ಮಾಡ್ಲಿ ಸರ್ ಒಂತೆ ಕಮ್ಮಿ ಮಾಡ್ಲಿ. ನಾ ಹೆಚ್ಚ ಪಾತೇನು ಬಚ್ಚಿ ಯಾನು ಏಪಲ ನೇರ ದಿಟ್ಟ ನಿರಂತರ. ಓ ಸೂರ್ಯ ಟಿವಿ ಸೂರ್ಯ ನ್ಯೂಸ್ ಅವನೇ ತೂಪುನಿ ಮಾರ ಯಾನು ಯಾವತ್ತು ಪರ್ಫೆಕ್ಟ್ ಬರೋದು ನಡಿಕ್ಯಾನೆ ನಾ ಜಾಸ್ತಿ ಪಾತೇನ ಅಗತ್ಯ ಕಾಸು ಕೊರ್ಪರ್ನ ಬೇರೆ ಮತ್ತೆ ಕೊರ್ಪಾನೆ ಆಡಂತ ಕಮ್ಮಿ ಮಾಡ್ಲಿ ಸರ್. ನೀವು ಒಂದೇ 5 ಲಕ್ಷ ಒಲ್ಪಾಡು ರೆಡಿ ಮಾಡ್ಬಿಡಿ ಸರಿ. ಅಪಗಂಡ 3 ಲಕ್ಷ ಕೊಡು ಸರ್. ಒಂಜಿ ಆಫು ಶಿವಶ್ರೀ ಉಂಟು ಬೊಕ್ಕ ಒಂದು ಅರ್ಧ ಕೊರಂಟು ಉಂಟು ಪತ್ತೊಂಬತ್ತು ಸರ್. ಅದ ಶಿವಸಾಗರ್ ಈ ಜನಕ್ಕೆ ಲೋಕಲ್ ಮಾಲ್ ಬರ್ದೇ ಗೊತ್ತು ಮಾರ್ರೆ ಸ್ಕಾಚದ ವಿಷಯ ಗೊತ್ತು ಈ ಜನಕ್ಕೆ. ಅವು scotch sir scotch ನಾ ಹೆಂಗೆ ಸ್ಕಾಚ್ ಎಲ್ಲ ಬರ್ಚಿ ದಾಲ ಬರ್ಚಿ ಯಾರನ್ನ ಕಾಸು ಕಾಸು ಇತ್ತು ಈ ಬೇಳೆ ಮಲ್ಪು ಇಜ್ಜಿ ನಾಡ ಈ ಜಾಕಾಲ. ಓಹೋ ಅಪಗಾಂಡ ಇದೆ ಕಾಸು ಇಚ್ಚಿಂದ ಬೇಳೆ ಮನ್ಪುತ್ತಲ್ಲಿ ಅನ್ನ ಅಂದು ಅಂದ್ಯ ತೂಕ ಒಂಜಿ ವ್ಯವಸ್ಥೆ ಮನ್ಪಡಿ ತೂಕ. ಸರಿ ಸರ್ ಹಿರೇಗೆ ಯಾನು ಎಲ್ಲನೇ 50,000 ಅಡ್ವಾನ್ಸ್ ಕೊಡ್ತಾರೆ. ಸರಿ ಈ ಕಾಸು ಅರೇಂಜ್ಮೆಂಟ್ ಮಾಡ್ಕು ಬಾಕಿ ಡಬಲ್ ಇಲ್ಲ. ಸರಿ ಅದೇ ಸರಿ ಓಕೆ ಸರಿ ತೂಕ ಒಂಜಿ ಗಟ್ಟಿ ಕೊಚ್ಚ ಎನ್ನ ಅಪ್ಪುದಾರೆ ಪುಷ್ಪೇನೆ ಇಲ್ಲ ಈ ಗಲಿಗಲಿಗೆ ಬಗ್ಗೆ ಮಾತಾಡೋದು ನಮ್ಮಡ ಮಾತಾಡ ಗಂಡ ಮಾತಾಡ college sir college college ಇರ್ಬೋದು ಇರ್ಬೋದು ಕಾಲೇಜ್ ತೆರೆಗೆ ಕಾಸು ಅರೇಂಜ್ಮೆಂಟ್ ಕಾಣತ್ತೆ ಅವೇ ಸರಿ ತೂಕ ತೂಕ. ಸಾಕ್ಷಿ ಆಧಾರ ಇಜ್ಜಂದೆ ನೀನು ಅರೆಸ್ಟ್ ಮಾಡ್ಬೇಡ. ನೀನು ರೆಡ್ ಹ್ಯಾಂಡ್ ಅದೆಲ್ಲ ಹೇಗಿದೆಯಾ ಸರ್ ಅಂಚಾತು ಸರ್. ನಿನ್ನಂಚಿನ ಭ್ರಷ್ಟ ಅಧಿಕಾರನ ಕೇಳಿದ ಈ ದೇಶ ಈ ಪರಿಸ್ಥಿತಿಗೆ ಬೈದಿದೆ. ಆ ಪದಕನ್ನ ಬಂಜಿಗೆ ಹಾಕಿದೆ ಅಕಲ ಸಮಾಜದ ಅರಮನೆ ಕಟ್ಟಂದುన్నారు. ಇನಿ ವಾ ಇಲಾಖೆ ಕೊಂಡಲ್ಲ ಲಂಚ ಲಂಚ ಲಂಚ. ಒಂಜಿ ಬರ್ತ್ ಸರ್ಟಿಫಿಕೇಟ್ ಕೇಂಡಲ ಲಂಚ, ಒಂಜಿ ಡೆತ್ ಸರ್ಟಿಫಿಕೇಟ್ ಕೇಂಡಲ ಲಂಚ, ಒಟ್ಟು ನಡೆದ ಸೈನ್ ಬಿಟ್ಟಲ್ಲ ಲಂಚ. ನಿಖಿಲ್ ನಂಚಿನಕಲು ಈ ದೇಶವು ಬದಿ ದರಿದ್ರವಂತರು ಬಂಧುಲೆ. ಈಗ ಒಂದು ವಿಚಾರ ತಿಳಿಯೋಣ. ಲಂಚ ಕೊರ್ಪುನಲ ತಪ್ಪು, ಲಂಚ ದೆತನಲ ತಪ್ಪು. ಏನಾಂಡರ ಅಧಿಕಾರಿ ನಿಗದ ಲಂಚ ಕೇಳೆಂದಿತ್ತನಾಂಡ ಆಕಳ ಮಿತ್ತು A C B complaint ಮಾಡ್ತಾರೆ, ಈಚಿನ ಲೋಕಾಯುಕ್ತ ಕಂಪ್ಲೇಂಟ್ ಮಾಡ್ತಾರೆ, ಓವಳ ಆಯ್ತು ಸಮೀಪ ಕೈ ತಳಿತಾರೆ ಈಗ police station complaint ಮಾಡ್ತಾರೆ. ಇನಿ ಏತೋ ವರ್ಷದ ಪಕ್ಕ ನಮ್ಮ ದೇಶದ್ದು ಒಂದು ಎಟ್ಟೆ ಪ್ರಧಾನಮಂತ್ರಿ ಸಿಕ್ಕಿದೆ. ಕರೀಣ ಎಪ್ಪ ವರ್ಷದ ಪಕ್ಕ ನಮ್ಮ ಏತೋ ಪ್ರಧಾನಮಂತ್ರಿ ನಮ್ಮ ತೂತ ಆಂಡ ಒಂಜಿ ನಿರ್ದಿಷ್ಟವಾಯಿನ ಒಂಜಿ ಘನಘೋರವಾಯಿನಂತೆ ಒಂಜಿ ನಿರ್ಧಾರ ತೆಪ್ಪುಡ್ದಾಂಡ ವಾ ಪ್ರಧಾನಿಗಳ ಸಾಧ್ಯ ಆತ ಅಂಚಿತನ ನಿರ್ಧಾರ ಇನಿ ನಮ್ಮ ದೇಶದ ಪ್ರಧಾನಮಂತ್ರಿ ತಂದೆ ಆಯ್ತ ಒಟ್ಟಿಗೆ ಅವೇತೋ ಯೋಜನೆಗಳನ್ನು ಪಾಪದಗಳಿಗೆ ಸಾಮಾನ್ಯ ವರ್ಗದಗಳಿಗೆ ಕಳಿಸ್ಕೊಡ್ತೇವೆ. ಅಂಚಿತನ ಜನಗಳಿಗೆ ಮಾಹಿತಿ ಕೊಡ್ಪಂಚ ಬೇರೆ ನಿಖಲು ಮಾಡ್ಕೊಡೋಣ ಆಂಡ ನಿಖಲು ಕಾಸ್ತಂಚಿತ ತಗೊಂಡಿದ್ದಾರೆ. ಇನಿ ಈ ಭಾರತ ದೇಶಡು ಏತೋ ಉದ್ಯೋಗ ಸೃಷ್ಟಿ ಮಾಡ್ತೀವಿ, ಏತೋ ನೋಟ್ ಪ್ಯಾನ್ ಮತ್ತು ಕಣ್ಣ ಕದಿಮೇಲೆ ಮಾತ್ರ ಉಳಾಯಿ ಮಾಡಿದೆ ಲಂಚ ಮಲ್ಪಿನ ನೇರ ದೇಶಡು ವಿಮುಕ್ತ ಮಲ್ಪಿನ ಪ್ರಯತ್ನ ಮತ್ತೊಂದು ಆಂಡ ನಿಖಲು ಮಲ್ಪುರಿದಾದ ಇಡೀ ನಮ್ಮ ಭಾರತ ದೇಶವನ್ನು ವಿಶ್ವ ಮಟ್ಟನ್ನು ಗುರುತಿಸಲು ಮಂತ್ರ ಪ್ರಧಾನಿ, ಈ ದೇಶವನ್ನು ವಿಶ್ವ ಗುರು ಮಲ್ಕಲ್ ಮಂತ್ರ ಪ್ರಧಾನಿ ಅಂಚಿತ್ರ ಈ ಸಂದರ್ಭಗಳು ನಿಖಲಂಚಿನ ದುಷ್ಟ ಭ್ರಷ್ಟ ಅಧಿಕಾರಿಗಳು ಈ ದೇಶಕ್ಕೆ ಅಪಮಾನ. ಆಫೀಸರ್ಸ್ ಸರ್ಚ್ ಮಾಡ್ತೀವಿ. ಸರ್ ಸರ್ ಯಾರು ಬರ್ತಾರ 100 ರೂಪಾಯಿ ಈಗ ಉಂಟು ಸರ್. ಕ್ಲಿಯರಾ ದಪ್ಪರ ಫೈಲ್ ಫೈಲ್ ದಪ್ಪರ. ಈ ಪಾಪದಾಕಲೆ ಕಷ್ಟ ಮತ್ತು ಮನ್ಪಿರಂಚಿನ ಒಂದು ಬೇಲೆ ಮಲ್ಲಾಕಲಿಗೆ ಮಕ್ಕಳ ಇಬ್ಬಂದ್ರಾಗಿ ಬೇಲೆ ಮನ್ಪೇರು ಅವೇ ಇಂಚಿನ ಪಾಪದಾಕಲೆ ಬೆಕರ್ ಸೀಟ್ ಕೊಟ್ಟ ಕಾಸವು ಇವನಿಗೆ ಗೆತ್ತು. ಸರ್ ಯಾರು ತಪ್ಪು ಮಲ್ತಂದು ತಪ್ಪುಗೂ ಮಲ್ಲ ಶಿಕ್ಷಣ ತಿಕ್ಕದು ಅಂಡ ಅವನಿಗೆ ಕ್ಷಮೆ ಕೊರಲೇ ಬರ್ಪಿರೇನು ಎನ್ನ ಬಾಯಿ ಬತ್ಪುಜಿ ಜವನಾಟಿಕಿದ ಜವನಾಟಿಕೆಟ್ ಯಾನ್ ನಡೆದ್ರೇ ಸಾದಿ ಬಂದು ಆ ಸಾದಿ ತುಂಬಿಕೊಂಡ ಪಿರಬರಿನ ಮಸ್ತ್ ಕಷ್ಟ ಉಂಟು. ನರಮನೆಗೆ ಕಾಸು ಮುಖ್ಯ ಅಂಚ ಬಂದು ಕಾಸೇ ಉದ್ಯೋಗತ್ತು ಈ ಸಮಾಜಡು ಗೌರವಡು ಬದುಕೊಲಿ ಪನ್ಪುನಲ ಹಿಂಗಿತ್ತೆ ಗೊತ್ತಾಂಡು. ಮನಸ್ದ ಮನಸ್ದ ಕುರೇನು ದೆಕ್ಕಿದ್ಲ ಪೋಪುಜಿ ಅಂಡ ಮೆಯ್ತ ಕುರೇನು ಅವು ದೆಕ್ಕಿಂಡಲ ಪೋಪುಂಡು. ಏಪಲ ನಾಯಿ ನಾಯಿ ಅದೆಪ್ಪುಂಡು ಅದು ಏತಿ ನೀ ಪಂಡಲ ಅವು ಏಪಲ ಕುದುರೆ ಆಪುಜಿ. ಸರ್ ಯಾನ್ ಮಾತ್ರ ತಪ್ಪು ದೆಕ್ ನಿಕ್ಲು ಆ ಶಿಕ್ಷೆ ಕೊಟ್ಟಲ್ಲ ಯಾನೇನು ಸಂತೋಷ ಒಪ್ಪೆ. ಅಂಡ ಒಂಜಿ ಪಾತ್ರ ಈ ಬೇಲೆಗೆ ಮಾತಾಡಲ್ಲ ಲಂಚ ಕೊಟ್ಟು ಬೇಲೆ ಮನ್ಪೇರು. ಅಂಡ ಅವು ತಪ್ಪು ಬರ್ಪು ನಾವು ಹೆಂಗಿತ ಗೊತ್ತಾಗ ಸರ್ ಆಯ್ತು ಯಾನ್ ಬರ್ಪುನಿ ನನ್ನ ದುಂಬುಗು ಯಾನ್ ಕಾಸು ತಂಜಿ ಅಂಚನೆ ನಿಕುಲ್ಲ ಕಾಸು ಕೊರಡೆ.